ಇನ್ನು 4ನೇ ದಿನ ಎನ್ನ ರಿಯಾ ಆಯುರ್ವೇದಿಕ್ ಹೇರ್ ಟಾನಿಕ್ದ ಬಲೆ ಒಂದೇನು ಅಪ್ಲೈ ಮಾಡ್ಬೇಕ. ಎಂಕು ಒಂದು ಆಯಿಲ್ ಪಾಡ್ದು ಮಸ್ತ್ ಯೂಸ್ ಆವೊಂದು ಏನಕ್ಕೆ ಪಂಡ ಒಂದು ಆಯಿಲ್ ಯಾಪಡಿಂಚಿ ಅನ್ ಪಾಡ್ರೆ ಶುರು ಮಾಡಿದೆ ಆತ ಅವಿಡ್ ಬೊಕ ಎಂಕ್ ಹೇರ್ ಫಾಲೇ ಇಚ್ಚಿ ಇಜ್ಜನ ಮೀಯನಾಗ ಯಾಪಲ ತಾರೆ ತಾಳ್ನು ಅಂಚೆ ಇಂಚ ವೈರಸ್ ಪೂರ ತಾರೆ ಕೈಟ್ ಇಂಚ ಮಲ್ತಿನ ತಾರೆ ಪೂರ ಇತ್ತಿನ ಎನ್ನ ಅಕ್ಕ ಪನ್ನೈಕೆ ಅನ್ನೊಂದು ಆಯಿಲ್ ಗೆತೊಂದಿ ಅವು ಗೆತೊಂದಾಯಿ ಬೊಕ್ಕ ಎಂಕ್ ಹೇರ್ ಫಾಲ್ ಇಚ್ಚಿದ ಆಲೈಚಿ ಆಂಡ್ ಆಗಲ್ ಪಂತೇರು 15 ದಿನದ ರಿಸಲ್ಟ್ ಬರ್ಪುಂಡು ತೂಕ ಪಾಡ್ದು ತೂಕ 15 ದಿನದ ರಿಸಲ್ಟ್ ಬತ್ತನ ನಿಗಲ್ಗೆ ತೊಂದ್ಲೆ ಆಂಡ ನಿಗಲಿಗೆ ಮಸ್ತ್ ಹೇರ್ ಫಾಲ್ ಪೂರ ಇತ್ತೇನೆ ಉಂಡತ ಎನ್ನ ಪ್ರಕಾರ ನಿಗಲ್ಗೆ ಎತ್ತೊಂದು ಬುಡ್ಸಿನ ಎಡ್ಡೆ ಏನಕ್ಕೆ ಪಂಡ ಎನ್ನೆಲ್ಲ ಕಾಪಿ ಮುಟ್ಟ ಕಾಪಾಡ್ಸಿ ಒಂದು ನಂಬಿಕೆ ಎಡ್ಗೆತ್ತೊಂದು ಏನಕ್ಕೆ ಪಂಡ ಮೊಘಲ್ ನ ಹೇರ್ ಆಯಿಲ್ ಯೂಸ್ ಮಾಡ್ತಿದ್ದೆ ಒಂದು ಪೂರ ಇನ್ಸ್ಟ್ರಕ್ಷನ್ ಫಾಲೋ ಮಾಡ್ತಾ ಇಬೋಕೊಂಡತ ಎನ್ನ ಹೇರ್ ಫಾಲ್ ಆಪಿನ ಉಸುದಂದು ನಿಗಲಿಗೆ ಕಂಪ್ಲೀಟ್ ವಿಡಿಯೋ ಡೀಟೇಲ್ಡ್ ನೆತ್ತ ಬಗ್ಗೆ ಪೂರ ಪನ್ನೋಡಾಂಡ ಕಮೆಂಟ್ ಮಲ್ಪಲೆ ಏನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗಲಿಗೆಲ್ಲ ಹೇರ್ ಫಾಲ್ ಇತ್ತಿಂದ ಸ್ಟಾಪ್ ಆವಡು ಇತ್ತನೇ ಯೂಸ್ ಮಲ್ಪಲೆ ಓವೆ ಆಂಡ ಎಡ್ಡೆ ಇತ್ತಿನ ಆಯಿಲ್ ಯೂಸ್ ಮಲ್ಪಲೆ ಯಾನ್ ಐಕೆ ಯಾನ್ ಒಟ್ರಾಶಿ ರೆಕಮೆಂಡ್ ಮಲ್ಪುಜಿ ಯಾನ್ ಎನ್ನ ಮಿತ್ ಯೂಸ್ ಮಲ್ತದ್ದು ಎಡ್ಡೆ ಆಂಡ ಮಾತ್ರ ರೆಕಮೆಂಡ್ ಮಲ್ಪುನು ಓವೆ ಪ್ರಾಡಕ್ಟ್ ಆಂಡಲ್ಲ. ಸೊ ಇದ ಮುಟ್ಟ ವಿಡಿಯೋ ತೂಯಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.